येऊ का त्यांनी तीक झाला होय त्या नमने गावा मिसळ पेटी म्हाका गुरक येता का उदार ना कशी म्हणतो असेल तुझ्या तसे गोर आमच की गोर जाऊन पण एक मनुष्य एक मनुष्य येईल पण वैष्णव काही हॅलो वैष्णव काही पण हाय आंटी हाय आंटी जवन जलवे सुरक्षा हाय आंटी जवन जलवे की ನಾ ಜವನ್ ಜಾಯಿನ್ ಶ್ವೇತಾ ಇನ್ನು ಪುದರ್ ಪಂಡೆ ನೆಕ್ಸ್ಟ್ ಲೈವ್ ಶ್ವೇತಾ ಹಾಯ್ ಅಕ್ಕೋ ಹಾಯ್ ಹಲೋ ಸೆಡ್ ಹಾಯ್ ಹೆಲೋ ಜ್ಯೋತಿ ಕುಲಾಲ್ ಹಾಯ್ ಅರುಣ್ ಶೆಟ್ರು ಹಾಯ್ ಸರಿ ಅಂಡ ಇಲ್ಲದ ತೆತ್ತರಗಿಲ್ಲ ಹಾಯ್ ಅಕ್ಕ ಹಾಯ್ ಅಮ್ಮ ಆ್ಯಂಡ್ ಸಿಸ್ಟರ್ ಹಾಯ್ ಇನ್ನು ಓಲು ಅಡ್ರೆಸ್ ಗೊತ್ತಾಯ್ತು ನಿಮ್ಗೆ ಹಾಯ್ ಅಮ್ಮ ಆ್ಯಂಡ್ ಸಿಸ್ ಹಾಯ್ ಕಸನ್ ಇತ್ಲೋಗಿ ಜವನ್ ಜಲ್ವೆ ಜವನ್ ಜಾಯ್ನ್ ಇತ್ಲೋಗಿ 12 ಗಂಟೆ जाळी तैकेಲ್ಲ ಇತ್ಲು ಜವಣ್ಣ ते कन्नड तुळोले वैष्णव हाकवे वैष्णव हाकಕ್ಕೆ ಸಂಗಿಲ್ವೆ ಹಾಂ ಥ್ಯಾಂಕ್ ಯು ಅಕ್ಕೋ ಊರಿಗೆ ಬರ್ತಾರಾ ಮಂಡ್ಯಡುಲ್ಲ ಮಂಡ್ಯಡ ಚಾಂಡೆ ಅಕ್ಕು ಆಂಡ್ ತಿಂಡಿ ಚಿತ್ರಾನ್ನ ನೇಕನಸಿ ಊರುಲೈತ उलयता इतले उलोवचें मंड्या सिटी नेहरू नगर तूं खंयची बरयतना पनपे मंड्याच केती ಓಪನ್ ಆಗುವುದಪ್ಪ ಚಾಕ್ಲೇಟ್ ಓಪನ್ ಮಲ್ಪರೆ ಕಿತ್ಲು ಹೇಳುಕೆ ಬಮ್ಮ ಚಾಕ್ಲೇಟ್ ಓಪನ್ ಮಲ್ಪರ ಓಪನ್ ಆವೊಂದು ಚಿಜ್ ಅಂಟದು ಮ್ಯಾಂಗೋ ಅತ್ತ ಎಂಕ್ಲೆಗ್ಲ ಚಿತ್ರಾನ್ನ ಅಂದ ನಮಸ್ಕಾರ ದನಿ ಕುಲೆ ವಿನಯ್ ಕುಲ್ಲ ನಮಸ್ಕಾರ ಇನಿ ಓಲ್ ಉಳ್ಳಾರು ಇನಿ ಮಂಡ್ಯಡೆ ಉಲ್ಲ ಹಾಯ್ ಹಲೋ ಹಲೋ ಎನ್ನ ಕನ್ನ ನೀವು ಪನಂದ್ಲಿ ಈರ್ಪೋದು ಚಾಕ್ಲೇಟ್ ತೊಟ್ಟೆ ಓಪನ್ ಮಲ್ತ್ಕೊರ್ಲ ಅರೊಂಜಿ ರಡ್ಡು ಮೆಸೇಜ್ ಮಲ್ಪೇರು ಬೊಕ್ಕ ಬಲ್ಪೇರು ಮಂಡ್ಯ ಡೋಲು ಎಂಕಲ್ನ ಶಂಕರ್ ಮಠ ಬಲೆ ಇಲ್ಲಾಗು ಅಡ್ರೆಸ್ ಹಿಂಗೆ ಗೊತ್ತು ಜಾತ ಎಂಚು ನೆಹರು ನಗರ ಕೈಗುವ ಮಂಡ್ಯ ಡಿತ್ತಿನಾರ ಅರೆಗೆ ಗೊತ್ತು नेहरू नगर मंड्या सिटीके आम्ही बाहेर गेला नाही तू सांग कोणाला वाशील नाही वासील होई जला रे काही म्हणून ಕೊಟ್ನ ನಿಕ್ಕಲೆಲ್ಲಾಡು ಮರ ಬುರ್ದುಂಡಿಯೇ ಅಂದು ನಿಗುಲ್ ಮತ್ತೆ ಉಲ್ಲಾರ ತೆಂಗ್ ಕೊಡಿ ಇಜ್ಜಿ ಅಂಚ ಅಂತೆ ಆರಾಮುಳ್ಳೆ ಅಂದುಗೆ ಮೇರ್ ಪಂಡೇರು ಗ್ಯಾಂಗ್ ಬರ್ಪುಣಿಗೆ ತಾನ್ನ ಎಪ್ಪರೆ ಬಲೆ ಇಲ್ಲಾಗ ಓಕೆ ಖಂಡಿತ ತೂಕ ಟ್ರೈ ಮಲ್ಪ ವಿ ರೋಡ್ ಗೊತ್ತುಂಡಾ ಹೆಂಗೆ ಗೊತ್ತು ಜಿ ಮಲ್ಪದ ಏನಲ್ಲ ಯಾರಿಗೂ ಗೊತ್ತಿಪ್ಪು ಎನ್ನಣ್ಣೆಗೂ ಬತ್ತಂಡ ತೂಕ ಬರ್ಪೆ
ಅವೇರಿ ನಮ್ಮನ ಅಂದೆ ನಮ್ಮ ಶಂಕರ್ ಮಠ 5 ನಿಮಿಷ ದೂರ ಅದೇ ಅಂದ 5 ನಿಮಿಷ ದೂರ ಆಗ್ತಿದ್ಲೆ ಇಂಕೊಲ್ಲಿ ಪೇಂಟ್ ಪೋಯಿ ಅಂದಿತ್ತ ಇಂಕು ದಸಿ ನನ್ನ ಇಂಚು ಕೂತೋನು ಐಬ್ರೋಸ್ ಮತ್ತೆ ಅಪ್ಪು ಒಳ್ಳೆ ಅಪ್ಪು ನಿಂಗಳು ಪುರ ಒಂಜೇ ಕುಳಿತುಲ್ಲಾರ ನಿಂಗೆ ಗೊತ್ತುಂಡು ಎಂಕಲಿಲ್ಲ ನಿಂಗಳು ಉಲ್ಲಾರಂದು ಗೊತ್ತುಂಡು ಕರೆಕ್ಟ್ ಅದಾ ಮದಿಮೆಯೇ ಪಕ್ಕು ಮದಿಮೆ 11 ಬಸ್ ಸ್ಟ್ಯಾಂಡ್ ನಿಯರ್ ಬಲೆ ಓಕೆ ಎಲ್ಲ ಮಿನಿ ಬತ್ತನ ಪನ್ಪೆ ഇനി പോയി നിന്തിനി ബട്ട് എനിക്ക് നീ ഉദാസീനല്ലേ ബൊടിച്ച് എല്ലാം പോയി ಈರಿನ ಅಮ್ಮನ ಇಲ್ಲಾಡುಲ್ಲಾರ ಅತ್ತೊಂದು ನನ್ನ ಅಜ್ಜಿ ಇಲ್ಲ ಅಮ್ಮನಿಲ್ಲ ಸ್ವಲ್ಪ ಮಂಡ್ಯ ಉಲ್ಲೆ ಕಸನೆ ಕಸ ಉಲ್ಲ ತೂಲೆ ಮದಿಮೇದ ಆಣನು ಲೈವ್ಗಳೆತ್ತ ಬಲಿ ಮದಿಮೇದ ಹಣ್ಣು ಬೇಲಿ ಪೋತಿರು ನಾನು ಎಲ್ಲೆಡ್ಬೇಕ ರಜೆ ಇನ್ನು ಮುಟ್ಟ ಬೇಲೆ ಉಂಟು ಕೋಡೆ ರಜೆ ಇನ್ನೊಂತೆ ಬೇಲೆ ಉಂಟು ಮಧ್ಯಾಹ್ನ ಮುಟ್ಟ ಮಾತ್ರ ಮಧ್ಯಾಹ್ನ ಮುಕ್ಕ ಬರ್ಪೇರು ಏನ ಪಾತೇರು ಇನ್ನು ಅಕ್ಕ ಬೈತಿದ್ದೀರ ಮದ್ಮೆಗೆ ಅಲ್ಲಿ ಸೆಕೆಂಡ್ ಪ್ರೆಗ್ನೆಂಟ್ ಅಂಚದ ಡಾಕ್ಟರ್ ಪೋರ ಬಲ್ಲಿ ಬಂತೀರು ಎಲ್ಲ ಲೈವ್ಗೆ ಬಲೆ ಇರು ಎಲ್ಲೇಗ ಎಲ್ಲ ತೂ ಡೌಟ್ ಬೇಲೆ ಮತ್ತೆ ಉಂಡತ್ತೇನೆ ಸುಮಾರು ಬೇಲೆ ಉಂಡು ಇನ್ನಂತ ಫ್ರೀ ಇಲ್ಲ ಕ್ಲೀನಿಂಗ್ ಮತ್ತೆ ಮಲ್ಪಡುಂಡು ಎರೆಗ್ ಮದ್ಮೆಕ್ಕ ಮದಿಮೆ ನನ್ನ ಅಣ್ಣಗೆ ಮದಿಮೆ ಅಮ್ಮನ ಅಣ್ಣನ ಮಗಕ್ಕೆ ಸೆಡ್ ಹಾಯ್ ಹೆಲೋ ಭೂಮಿ ಮಾಮಿ ಬತ್ತಿಜೀರ ಇಜ್ಜಿ ಅವು ಅಲ್ಲಿಗೆ ಆನೆ ಎಕ್ಸಾಮ್ 11 ಅಂಚದು ಮದ್ಮೆ ದಿನನೇ ಅಲ್ಲಿಗೆ ಎಕ್ಸಾಮ್ ದಿತ್ತೇರು ಅಂಚದು ಅಲ್ಲಿಗೆ ಬರ್ರಾಯ್ತು ಬರ್ಪನೆಟ್ಟಿತ್ತೇರು 11 ಬೊಕ್ಕದ ದಂಡು ನಮ್ಮನೊಟ್ಟಿಗೆ ಮೊಗಲ್ಪುರ ಮದ್ಮೆ ಬೊಕ್ಕ ಬೀರ ಬರ್ಪೇರಿಗೆ ಇಂಕೊಲ್ಲ ಊರಿಗೆ ಬರ್ಪೇರಿಗೆ ತಿರ್ಗಾರೆ ಕಣನೆ ಬಿಡಿದೆ ಆರಿಗೆ ಬೊಕ್ಕ ರಜೆ ಕೊರ್ಪುಜೇರಿಗೆ ಅಂಚದು ಎಂತೂ ಮದ್ಮೆಗೆ ರಜೆ ಕೊರ್ನಿ ಉಂಡತ ಅಂಚದು ಎಂಕುಲೊಟ್ಟಿಗೆ ಪಿರ ಬರ್ಪೆಂದು ಅಂಡು ಅದಕ್ಕೋಸ್ಕರ ಕೂಡ ಗುಲ್ದಾಯಿ ಬರ್ಪಿನಿ ಎಂಕುಲೆ ಪೋಯಿಂದು ಅಂಡ ಈಗ ಮಾಮಿ ಕ್ಯಾನ್ಸರ್ ಮಾಡ್ತೀರು ಬರ್ಪುನಿಟ್ಟಿತ್ತೇರು ಅಶೋಕ್ ಆಚಾರ್ಯರು ಹಾಯ್ ಹಲೋ ಏಪ ಮದಿಮೆ 11 ಈರ್ನ ಹಸ್ಬೆಂಡ್ ದಾನೆ ಬತ್ತಿಜೀರು ಎನ್ನ ಹಸ್ಬೆಂಡ್ ವರ್ಮಗೆ ಬರ್ಪೇರು ಬೇಲೆ ಉಂಡತ್ತ ನಮಕ್ ಮೂಡು ನಮ್ಮೊಂಚೂರು ಫ್ರೀ ಇಲ್ಲ ಅನ್ಸ ಬತ್ತ ಆಗಲೇ ಬೇಲೆ ಉಂಡತ್ತ ಇದು ಬೇಗ ಬರ್ತದೆ ನಾನು ಇಂಕ್ಲು ಪೂರ ಕ್ಲೀನ್ ಪೂರ ಮಲ್ಪೊಡಂತೆ ಮುಲ್ಪ ಮತ್ತೆ ಏರ್ ಪೊಣ್ಣುಲ್ ಪೂರ ಇಜ್ಜರತ ಅದೊಂತೆ ಕ್ಲೀನಿಂಗ್ ಪೂರ ಮಲ್ಪೊಡಂಚ ಬತ್ತೀನಿ ಮದಿಮೆ ಹಾಲು ಓಲು ಮದಿಮೆ ಮೂಲತ್ತು ಮಡಿಕೇರಿ ಕೊಡಗು ಮುಲ್ಪಡ್ದು 2-3 ಗಂಟೆ ಜರ್ನಿ ಉಂಡು ಕೂಡ ಮದಿಮೆ ದಿನ ಪೋಡು ಟೀಟಿಡ್ ಪೋಡು ಅಮ್ಮಡ ಪಾತೆರ ಪನ್ಲೆ ನಿಂಕು ಲೇರ್ಲ ಅಮ್ಮಡ ಪಾತೆರೊಂದು ಇಜ್ಜಾರೆ ಎನ್ನಡ ಮಾತ ಪಾತೆರೊಂದು ಉಳ್ಳಾರು ಅಮ್ಮ ಪಂತೇರಿ ಎಂಡ ಪಾತೆರನ್ನು ಮಾತ್ರ ಏನು ಪಾತೇರಿ ನಿಜ ಮನೆ ಪಂದ ಕುಲ್ವೆ ಅಂತೀರಿ ಅಂಚ ಏನ ಪಾತೆರನ್ನು ಗೊತ್ತು ಜಿಗ್ಯಾರಿ ನಿಂಗೆ ಕ್ವಶನ್ ಕೆಂಡ ಪಾತೇರ್ವೇರು ಅಮ್ಮ ಎಂಚೋಲ್ಲಾರು ಸೌಖ್ಯ ಒಳ್ಳೆ ಅಂದ ಪಾತಿರ್ವೇರ ಜೋರುಳ್ಳೇರ ಅದೇ ನಡ್ದು ಗೊತ್ತಿದೆ ನೀಲೇ ಜೋರುಳ್ಳೇರು ಜೋರಿದ್ದಿಂದ ಹಾಕೊಂಡ ಪೊಕ್ಕಡೆ ಪಾಪ ಪೊಕ್ಕಡೆ ಬನ್ನಿ ಪಾಪ ಅಮ್ಮ ಎಂಚೋಲ್ಲಾರು ಆಂಡೆ ಚಾ ದಾದ ತಿಂಡಿ ಚಾಂಡ್ ಚಿತ್ರಾನ್ನ ಮಲ್ತ ಅಗ್ಗ ಒಗ್ಗಟ್ಟು ಕೀನ್ಲಿ ಇಜ್ಜಿ
ಬೊಕಟ್ಟು ಬೇದಾಲೇಜಿ ಯಾನೇ ನಮ್ಮಗೋಸ್ಕರ ಲೈವ್ ಬರ್ತೀನಿ ಮನ್ಪಂದೆ ಬುರೋಂದಾತ ಲೈವ್ ಮಲ್ಪು ಬಂಡೇರು ಯಾನ್ಲ ಬರ್ಪೆ ಬಂಡೇರು ಐಕ್ ಅಮ್ಮನೊಟ್ಟಿಗೆ ಲೈವ್ ಮಲ್ಪು ಜತ ಜಾಸ್ತಿ ಐಕ್ಯಾನು ಬರ್ತೀನಿ ಚಿನಿಯ ವರ್ಪನೆ ಇಟ್ಟಿದ್ದೀನಿ ಕುದಸ್ಸಿನ ಒನಸ್ಸಾಂಡೆ ಅಕ್ಕ ಅಮ್ಮ ಒನಸಂಡೆ ಅಮ್ಮಕ್ಕೆ ನೀತು ಬೇಗ ಇದ್ದಿ ಚಿತ್ರಾನ್ನ ತಿಂಡಿ ಆತುಂಡು ಆತಿ ನಯನ ಆಚಾರ್ಯ ಹಾಯ್ ಸೀಸ್ ಹೆಲೋ ಪಪ್ಪ ಅಮ್ಮ ಪಪ್ಪ ಇಜ್ಜೇರಿ ಇಂಕ ಅಮ್ಮ ಮಾತ್ರ ಯಾನು ಬ್ರಹ್ಮಾವರ ನೇಟಿವ್ ಸದ್ಯ ಮಂಡ್ಯಾಡು ಒಪ್ಪಿನಿ ಅಂದೆ ಶೈರಿಗೆ ತಿಕ್ಕದಲ್ಲಿ ತಿಕ್ಕುನು ಪೇಂಟೆಗೆ ಬತ್ತನ ಸಿಕ್ಕುವಾರ ಮಂಡ್ಯಾಡು ಅಮ್ಮಡ ಪಾತೆರ ಪನ್ಲೆ ಅಮ್ಮಡ ಪಾತೆರ ಪನ್ಲೆ ಏನವ ಅಂಡೆ ಚಾಂಡೆ ಏನ ತಿಂಡಿ ನೈಲ್ ಲೈಕ್ ಜೆನ್ಸಿಸ್ ಥ್ಯಾಂಕ್ ಯು ಸತೀಶ್ ಹಾಯ್ ಅಕ್ಕ ಹಲೋ ಬಂಗ ಬೇಲೆ ಮನ್ಪರಪುರ ಬಂಗ ಈ ಬೆರಳ್ದ ಬಂಗ ಬಲಗೈದ ಈ ಬೆರಳ್ದ ಮಲ್ಲೆಜ್ಜಿ ಈ ಬೆರಳಿನ ಚೂರು ಬಂಗ ಅಮ್ಮ ಒಂಜಿ ಸಾಂಗ್ ಪನ್ಲೆ ಸಾಂಗ್ ಬರ್ಪುಜಿ ಸಾಂಗ್ ಸಂಕ್ರಾಂತಿ ಸಾಂಗ್ ಶ್ರೀರಾಮ್ ಜಯರಾಮ್ ಭಜನೆ ಬರ್ಪು ಅತಿ ಏರ್ನ ಕೂಲಿದಾನೆ ಅಂಚ ಕೂಲಿ ತೆತ್ತೊಂದುಲ್ಲ ಒಂದೊಂಜೆ ಬೊಕ ಸೆಟ್ ಪಾಡ್ಪವನು ಆಂಡ ಆಂಟಿ ತಿಂಡಿ ಚಾ ತಿಂಡಿ ಆಂಡ್ ಚಿತ್ರಾನ್ನ ಚಿತ್ರಾನ್ನ ಅರೆ ಪನೊಂದುಲ್ಲೇರು ಈರ್ನ ಮಾಮಿನ ಮಿಸ್ ಮಾತೂರ್ಲೇರು ಮಾಮಿನ ಮಿಸ್ ಮಲ್ತೊಂದುಲ್ಲಾರ ಸೂಪರ್ ಥ್ಯಾಂಕ್ ಯು ಮಾಮಿ ಇಪ್ಪನಾಗ ಅಮ್ಮನ ಕೇನ್ವಾರ ಅಮ್ಮ ಇಪ್ಪನಾಗ ಮಾಮಿನ ಕೇನ್ವಾರ ಅಮ್ಮ ಇತ್ತನಾಗ ಅಮ್ಮಡಿ ಎಲ್ಲ ತಿರುಜಿ ಭಜನೆ ಪನ್ಲೆ ಅಮ್ಮ ಏನನ್ನ ತಪ್ಪಡವನಿಗೋಸ್ಕರ ಬಂಡೇರ ಆಯ್ತೆ ಪನ್ಲೆ ಸಂಗ ತಿರುಪತಿ ವೆಂಕಟರಮಣ ನಿನಗೆ ತಕ್ಕೆ ಬಾರದು ಕರುಣ ನಿನಗೆ ತಕ್ಕೆ ಬಾರದು ಕರುಣ ನಂಬಿದೆ ನಿನ್ನಯ ಚರಣ ನಂಬಿದೆ ನಿನ್ನಯ ಚರಣ ಪರಿಪಾಲಿಸಬೇಕು ಕರುಣ ಕರುಣ ತಿರುಪತಿ ವೆಂಕಟರಮಣ ನಿನಗೆ ತಕ್ಕೆ ಬಾರದು ಕರುಣ ನಿನಗೆ ತಕ್ಕೆ ಬಾರದು ಕರುಣ ಕೇನುಂಡ ಮೂಡಲಗಿರಿಯಲಿನಿಂದ ಅಲ್ಲಿ ಪಾಲಿಸಬೇಕು ಕರುಣ ಕರುಣ ತಿರುಪತಿ ವೆಂಕಟರಮಣ ನಿನಗೆ ತಕ್ಕೆ ಬಾರದು ಕರುಣ ನಿನಗೆ ತಕ್ಕೆ ಬಾರದು ಕರುಣ ಹಾಯ್ ಅಕ್ಕ ಯಾನ್ ಜಸ್ಟ್ ಇನ್ ರೆಡ್ ಲಾಗ್ ತುಯಿನಿ ಬಟ್ ನೌ ಐ ವಾಸ್ ವೇಟಿಂಗ್ ಫಾರ್ ಯುವರ್ ಲಾಗ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನ್ ತೂವೊಂದಿ ಪ್ಲೇ ಸಪೋರ್ಟ್ ಮಲ್ ಪ್ಲೇ ವಾ ಸೂಪರ್ ಅಮ್ಮ ಥ್ಯಾಂಕ್ ಯು ವಾವ್ ನೈಸ್ ಹಾಯ್ ಅಕ್ಕ ಹಲೋ ಆಂಟಿ ಸೂಪರ್ ಥ್ಯಾಂಕ್ ಯು ಗುಡ್ ಆಫ್ಟರ್ನೂನ್ ವೆರಿ ಗುಡ್ ಆಫ್ಟರ್ನೂನ್ ಇನ್ನು ಅಮ್ಮನ ಒಂದು ಅಂದೆ ನಮ್ಮ ಒಂದು ನೈಲ್ 2 ವೀಕ್ಸ್ ಬರ್ಪುಂಡ್ಗೆ ಜಾಸ್ತಿ ನಮ್ಮ ಮೈಂಟೈನ್ ಮಂತಂಡ ಒಂದು ತಿಂಗಳು ಮುಟ್ಟಲ್ಲ ಬರು ಒನಸಿಗಿನಿದಾದ ನಮಕ್ ಬೇಳೆ ಸಾರು ಮುಲ್ಪ ಕಡೆದು ಮಲ್ಪರ ಮಿಕ್ಸಿ ಇಜ್ಜಿ ಅಂಚದು ಎಲ್ಲ ಕಣಪೇರು ಹೊಸತ್ತು ಕಂಡ್ರೆ ಉಂಡು ನಾನು ಅಂಚದು
ಖಾಲಿ ಚಿತ್ರಾನ್ನ, ಬೇಳೆ ಸಾರು, ಟೊಮೆಟೊ ಸಾರು, ಕೋಡೆ ಇಂಚನೆ ಮಿಕ್ಸ್ ಇಜ್ಜಿನ ಬಾರಿ ಬಂಗ ಸೀರು ಒಂಜಿ ಸಾಂಗ್ ಪನ್ಲೆ ಎಂಚಿನ ಸಾಂಗ್ ಪನ್ಪುನು ಓ ಸಾಂಗ್ ಪನ್ನೋಡು ಪನ್ಲೆ ಕನಸುಗಾರನ ಹಾಂ ಸಾಂಗ್ ತೂಜಿ ಸರಿ ಬರ್ಪುಜಿ. ಸೂಪರ್, ಥ್ಯಾಂಕ್ ಯು ಆಂಟಿ. ನಿಮ್ಮ ಮಗಳು ಬರಲಿಲ್ವಾ? ಇಲ್ಲ ಬರಲಿಲ್ಲ, ಅವಳು ಪ್ರೆಗ್ನೆಂಟು. ಡಾಕ್ಟ್ರ್ ಹೇಳಿದ್ದಾರೆ ಹೋಗ್ಲಿಕ್ಕಿಲ್ಲ, ಜರ್ನಿ ಮಾಡುವಾಗಿಲ್ಲ ಹೇಳಿದ್ದಾರೆ. ಏತಾತಂಡು ಮೂಜಿ ಏನ ಮುಜ್ ಸಾರು ಬೇತಿ ಸಾಂಗ್ ಪನ್ಲೆ ಅಕ್ಕೋ ಇನ್ನ ಇರ್ಲ ಅರ್ನ ಒಟ್ಟಿಗೆ ಪನ್ಲೆ ಕಚ್ಚ ಸಾಂಗ್ ಕಚ್ಚ ಸಂಜೆ ನ್ಯಾಸ ಓಲ್ಡ್ ಮತ್ತೆ ಹೆಂಗೆ ಪರ್ಪಸ್ ನೆನ್ಪಾಯ್ಬೇಕು ಪನ್ಪೆ ವಾ ತೂಲೆ ಅಮ್ಮ ಏತು ಶೋಕ್ ಪನ್ಪರ್ ಸಾಂಗ್ ನಮ್ಮ ಪನ್ಪೆನ್ ಇಲ್ಲಿ ಇದೆ ಲೈವ್ ಪೂರ ಆರೆ ಪನ್ಪರ್ ಸಾಂಗ್ ನೀ ಮೀಟಿದ ಹಾಂ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ ಈ ಬಂಧನ ಬಹು ಜನ್ಮದ ಕಥೆಯೆಂದು ಮನ ಹೇಳಿದೆ. ಅಮ್ಮ ಮತ್ತೆ ಅಮ್ಮ ಏನೇನು ಸೇರ್ಪು ಓ ಸಾಂಗ್ ಬರ್ಬೋದು. ಈ ಹೇರ್ ಸ್ಮೂತಿಂಗ್ ಮಲ್ಪುಲೆ ಶೋಕ್ ತೊಜ್ಜುವರು ನನ್ನ ಪೂರ ಅಂಡ ಒಂಜಿ ಬಾಕಿ ಉಂಡು ಅವ ಕೇಪ ದಿನ ಬರ್ಕೊಂಡು ಗೊತ್ತಿತ್ತು ತುಕ ಇಂದು ಪೂರ ದಯೆ ವೈಷ್ಣವೆಕ್ಕನ ನಮ್ಮನ ಸ್ವಂತದ ಆಲೈಜಿ ನಮ್ಮನ ಸ್ವಂತ ನಮ್ಮ ಪೂರ ಆತ್ ಇನ್ವೆಸ್ಟ್ ಮಲ್ಪುಜ ಐಕ್ ಮಾತ ಅಂದಾತ ಪಾಪದಕಲ್ನ ಪುರ ನಿಗ್ಲಿ ಗೊತ್ತುಂಡತ ಪಾಪದಕಲು ತಿನ್ರೆಗೆ ಯೋಚನೆ ಮಲ್ಪುರ ಅಂಚಪನ್ನ ನಮ್ಮ ಪುರ ಈತ ನೇಲ್ಸ್ ಪುರ ಅವ ಮತ್ತೆ ಯೋಚನೆ ಮಲ್ಪುಜ ಪೂರ ವೈಷ್ಣವೆಕ್ಕನ ದಯೆ ಅಂಚ ಮಲ್ಪುನ ಮಾತು ಅಮ್ಮ ಅಮ್ಮಗ ಕರೆಕ್ಟು ಒನಸ್ ಮತ ಮಲ್ಪರೆ ಆಪುಂಡೆ ಅಕ್ಕ ಹಾಂ ಆಪುಂಡು ಚಾಕುಲ್ಯ ಒಂದು ಬರ ತಿನ್ರೆ ಅವ ಜಾತಿ ಇಂಚ ಕರೆಕ್ಟು ಇಂಚ ಕರೆಕ್ಟ್ ಉಳ್ಳಿರ ಅವನಿಗ್ಲಿ ಕ್ಯಾಮರಾ ಇಂಚ ತೋಜು ನಾನು ಇಂಚ ಉಲ್ಟಾ ತೋಚ್ಬೋತುಲಿ ಅವು ಕ್ಯಾಮರಾ ಪೂರ ಮುಸುಂಟು ತಿರ್ಗ ಇಲ್ಲಕ ನೀ ತೋಜು ಎನ್ನ ಮಾಮಿನ ಲಂಚನ್ ಅಮ್ಮಗ ಓಕೆ ವಂಟ್ ಹಾಯ್ ನೈಸ್ ಥ್ಯಾಂಕ್ ಯು ವಾ ಸೀರೆಗ್ ಇನ್ಕಮ್ ಬರ ಸ್ಟಾರ್ಟ್ ಆತುಂಡೆ ಯೂಟ್ಯೂಬ್ದ 2 ಸಾರಿ ಪೇಮೆಂಟ್ ಆತು ಮೂಜಿನೇ ಪೇಮೆಂಟ್ ಮಸ್ತ್ ಲೇಟ್ ಅನಿ ಸರಿ ದಾದನ್ ಗೊತ್ತು 5 ತಿಂಗಳ ಆಂಟ್ ಫೈನಲಿ ಕಂಪ್ಲೀಟ್ ಆತಂಡು ನಾನು ವೇಟಿಂಗ್ ಫಾರ್ ಸ್ಯಾಲರಿ ವಾ ವಿರೆಗೆ ಎಂಚ ಬರ್ಪುಂಡು ಅಂಚ ಪನ್ಲೆ ನಿಮ್ಮ ಭಾವನ ಮಗುವಿಗೆ ಎಂತ ಆದದ್ದು ಮೈ ಮಗ ಹುಷಾರಿರ್ಲಿಲ್ಲ ಜಾಯಿಂಡೀಸ್ ವೈಟ್ ಜಾಯಿಂಡೀಸ್ ಬೊರ್ಚಿಸಿಸ್ ಹೇರ್ ಫಾಲ್ ಆಪುಂಡು ಅಂದ ಅವೇ ಪೂಡಿಗೆ ಆಸೆ ಮಲ್ಪರೆ ಕುಜಲ್ ಎಂಕಲ್ಲ ಪೊರ್ಲು ತೋಜೊಂದು ಇಜ್ಜಿನೆಕ್ಕಿ ಕುಜಲ್ದ ಒಂದಿಟ್ಟೆ ಏನ ಹೇರ್ ಸ್ಟೈಲ್ ಕಟ್ಟುನ್ ಗೊತ್ತುಜಿ ಅಂಡ ಪೋಡಿಗೆ ಆಪುಂಡು ಇತ್ತನ ಕುಜಲ್ ಹಾಳಾಪುಂಡು ಬಂದೆ ವೈಷ್ಣವಿರೆಗೆಂಚೋ ಗುರ್ತಾ ಇನ್ನ ಹಸ್ಬೆಂಡ್ ಇಲ್ಲ ಓಲು ವೈಷ್ಣವಕ್ಕ ಎಂಕ್ಲಿಗೆ ನಿಗಲಕ್ಕನೆ ಸಬ್ಸ್ಕ್ರೈಬರ್ ಇತ್ತೇರು ಫಸ್ಟ್ ಅಂಚ ಗುರ್ತಾ ಬೊಕೊಂಜಿ ದಿನ ನೋಟ ತಿರ್ಗೇರ ಪೋಯ್ನಿ ಕಮಲೇಶ್ಲಿಕ್ ಫಸ್ಟ್ ಪೋದಿತ್ತಾತ ಅಂಚ ಎರಡು ಬೊಕ್ಕ ಕ್ಲೋಸ್ ನಮ್ಮ ಬೊಕ್ಕ ತೋನಾಗ ಆರೆಂಕಲ ದೂರದ ರಿಲೇಷನ್ ಸೊ ಅಂಚ ಕನೆಕ್ಷನ್ ಇನ್ನ ಹಸ್ಬೆಂಡ್ ಇಲ್ಲ ಓಲು ಎನ್ನ ಹಸ್ಬೆಂಡ್ ಇಲ್ಲ ಬೈಲೂರು ಹಾಯ್ ಅಕ್ಕ ಹಲೋ ಸೆಡ್ ಹಾಯ್ ಹಲೋ ವನಸ್ ಅಂಡಿ ಈತು ಬೇಕು ವನಸ್ ನಮ್ಮ ಮಲ್ಪುಜ
ಹಲೋ ಅಕ್ಕ, ನ್ಯೂ ಸಬ್ಸ್ಕ್ರೈಬರ್, ಥ್ಯಾಂಕ್ ಯು. ಶ್ವೇತಾ ಸಂಕಾಸ ಅಮ್ಮಗ ಸ್ಮೂತಿಂಗ್ ಮಲ್ಪಾಲೆ ಪೊರ್ಲು ತೋಜ್ವೇರಿಗೆ ಹೇರ್ ಸ್ಟ್ರೈಟಿಂಗ್ ಕರಿಯಾವ ಸ್ಟೈಲ್ ಇಜ್ಜಿ ಸ್ಟೈಲ್ ಇಜ್ಜಿ ನಮ್ಮ ಮತ್ತೆ ದುಮ್ ಸ್ಟೈಲ್ ಇತ್ತಿಜ್ಜಿ ನಮ್ಮ ದುಮ್ ಪುರ ಖಾಲಿ ಚುಡಿದಾರ್ ಪಡೋದು ಕಣ್ಣನಿಲ್ಲ ಜೋಕುಲು ಮಲ್ಪೋಡು ಕಣ್ಣನಿಲ್ಲಾಡ್ ಬತ್ತಿ ಬೊಕ್ಕ ಸ್ಟೈಲ್ ಆಯ್ತು ಭೂಮಿನ ಪುರ ತೂದು ಕಲ್ತೀನಿ ದುಮ್ಮು ಚೂಡಿದಾರೇ ಪಡೊಂದಿತ್ತೀನಿ. ಇನ್ನು ಹಸ್ಬೆಂಡ್ ಇಲ್ಲ ಬೈಲೋರೆ ಅಂದ್ ಅಮ್ಮ ಗಂಡ ಹಾಯ್ ದೃಷ್ಟಿ ಜಯ ಪೂಜಾರಿ ಹಾಯ್ ಅಮ್ಮಗ ಟೀತ್ ದೀಲೆ ದೀವೋಡು ಒಂಜಂಜೆ ದೆತ್ತೊಂದುಲೆ ಪೂರ ದೆಪ್ಪರಾಪು ಜತವರನೆ ಇರೇಗ ಇಷ್ಟ ಇಜ್ಜಿಡ ಬೊರ್ಚಿ ಜಿಂಡ ಪನ್ಲೆ ಇರೇಗ ಏತ್ ಪೇಮೆಂಟ್ ಬರ್ಪುಂಡು ಪಂದ್ ಅವು ಒಂಜೇ ಲೆಕ್ಕ ಇಪ್ಪುಜಿ ಅಪ್ ಆ್ಯಂಡ್ ಡೌನ್ ಅವೊಂದಿಪ್ಪುಂಡು ನಮ್ಮ ಡಾಲರ್ ಹೆಚ್ಚಾಯಿ ಲೆಕ್ಕ ಪಂಡ ವ್ಯೂಸ್ ಪೂರ ಬತ್ತಿ ಲೆಕ್ಕ ತಿಂಗೊಲ್ ಹತ್ತೀನಿ ಎಂಕ್ಲೆ 3 ತಿಂಗೊಲ್ಗೊರ ಬರ್ತೀನಿ ಅಂಚಾದ ಅವಳ 3 ತಿಂಗೊಳವರ ಬರ್ಪಿನಿ ಪಂಡ ಎಂಕೊಲ್ 3 ತಿಂಗೊಲ್ದು ಲಾರಿ ರೀಚ್ ಆಂಡ ಎಂಕ್ ಮಿನಿಮಮ್ 3 ತಿಂಗೊಲ್ ತಾಗುಂಡು ಅಂಡ 3 ತಿಂಗೊಲ್ಲ ಜಾಸ್ತಿಲ ಅಪ್ಪು ಇದು ಈ ಸರಿ ಇಂಕ 5 ತಿಂಗೊಲ್ ಬರದ್ದೆ ಲಾಸ್ಟ್ ಪೇಮೆಂಟ್ ಆಯ್ನ ಆಗಸ್ಟ್ಗೆ ಇತ್ತ ಡಿಸೆಂಬರ್ ಎಂಗೆ ಗೊತ್ತು ಜಾತೆ ತಿಂಗೊಲಣ್ಣೆ ಎನ್ನ ಖಾಲಿ 3-4 ಮಂತ್ಸ್ ಅಂಡಂದೇನಿ ಬೊಕ್ಕ ಕೋಡೆ ಲೆಕ್ಕ ಬಣ್ಣ 5 ಮಂತ್ಸ್ ಇತ್ತೆ ಕೋಡೆ ಮಣಿ ಡಾಲರ್ ಕಂಪ್ಲೀಟ್ ಆಯ್ತು ನನ್ನ ಪೇಮೆಂಟ್ ಬರೋಡು ಅವು ಒಂದೇ ಲೆಕ್ಕ ಇತ್ತು ಎನ್ನ ಫಸ್ಟ್ ಪೇಮೆಂಟ್ ಬರ್ತದ್ದು 7,000 ಇತ್ತಂಡು ನೆಕ್ಸ್ಟ್ ಪೇಮೆಂಟ್ ಬರ್ತದ್ದು 9,000 ಇತ್ತೆ ನನ್ನ ಥರ್ಡ್ ಪೇಮೆಂಟ್ ಗೊತ್ತುಜಿ ಅವು ಎಂಕಲ್ಲ ವ್ಯೂಸ್ ಆಯ್ ಲೆಕ್ಕ ಇನ್ನು ಹಸ್ಬೆಂಡ್ ಊರು ನಮ್ಮ ಊರು ಬಾರಿ ಮುಟ್ಟ ಉಳ್ಳಾರ ನಮಕ್ ಇರು ಅಂದ್ ಮಸ್ತ್ ಜನ ಉಳ್ಳೇರು ಎಂಕಲ್ಲ ಸಬ್ಸ್ಕ್ರೈಬರ್ಸ್ಲ ಬೈಲೂರು ಪೆಂಡ ಬೈಲೂರು ಅತ್ತೆಂಕಲ್ಲ ನೀರೇ ಉಳ್ಳಾಯ್ಪೋಡು ಬೊಕ್ಕ ವಿಶೇಷ ಪನ್ಲೆ ಅಮ್ಮ ಮಗಲು ಸಿಂಪಲ್ ಆದ ಪೊರ್ಲು ತೋಜುವರು ಥ್ಯಾಂಕ್ ಯು ಭೂಮಿನ ಸ್ಟೈಲ್ ಓವರ್ ಈರ್ ಶೋಕುಲ್ಲರ್ ಸಿಸ್ ಓಕೆ ನೆಕ್ಕದಾದ ಪಂಪು ನಿಂಗೆ ಗೊತ್ತಾಪುಜಿ ನಿಗಲ ಒಪಿನಿಯನ್ ಹೆಂಗೆ ಸ್ಟೈಲ್ ಇಷ್ಟ ಇಜ್ಜಿ ಎರೆಗೋಸ್ಕರ ಸ್ಟೈಲ್ ಮಲ್ಪುಂಡು ಮದ್ಮೆ ಬೊಕ್ಕ ಇಂಟ್ರೆಸ್ಟ್ ಪೋಪುಂಡು ಎರೆಗೋಸ್ಕರ ಎಂಕಲ್ ಒಂಜಿ ಕನನೆ ತೂವರ ಆತಿ ಬೊಕ್ಕದಾದ ಆತ ಒಂದು ಇತ್ತಿತ್ತು ಒಂಚೂರು ಕಲ್ದಿನಿ ಲಾಕ್ಸ್ ಪೂರ ತೂಪೇರತ್ತ ಲಾಕ್ಸ್ ತೂದು ನೆರ್ಪೇರು ಒಂಚೂರು ಲಾಕ್ಸ್ ಮತ್ತು ಅವರ್ ನಂಗೆ ಒಂಚೂರು ಸ್ಟೈಲ್ ಅಲ್ಲೇ ಬಂದು ಮತ್ತು ಲೈವ್ಗೋಸ್ಕರ ಅಂದಾದ ರೆಡಿ ಆತೆ ತುಲೆ ಸ್ಟಿಕ್ಕರ್ಲ ದೀತಿತ್ತ ಬೋರ್ದುಂಡು ಲಿಪ್ಸ್ಟಿಕ್ ತಾಲವಾಡ್ಜಿ ಹಿಂಗೆ ಇಂಟ್ರೆಸ್ಟ್ ಇಜ್ಜಿ ದಾದಿ ಕಜಿಪು ಕಸಗ ಬೇಳೆ ಸರ್ ಇನ್ನು ಲವ್ ಮ್ಯಾರೇಜ್ ಸ್ಟೈಲ್ ಬೊರ್ಚಿ ಹಾಕೋ ಇಂಚನೆ ಶೋಕು ಓಕೆ ಮತ್ತು ಮದ್ಮೆ ದಿನ ಸ್ಟೈಲ್ ಹಾಕಿ ಮಸ್ತ್ ಸ್ಟೈಲ್ ಹಾಕಿ ಇಂಚ ದೊಡ್ಡ ಫೋಟೋಗ್ರಾಫರ್ಡ ಫೋಟೋ ಮಾತಾಡೇ ಬಿಡಾಗ ಹೋ ಮದ್ಮೆಗೆ ಪೂರ ಸ್ಟೈಲ್ ಅವಡು 4 ಜನ ತೂಪಿರೋದು ಸುಂಪ ಪಕ್ಕಡೆ ತೇರು ಉಳ್ಳಿರೋದು ಏನು ಸ್ಟೈಲ್ ಮಾಡಿ ಹಾಯ್ ಎನ್ನ ಕ್ರಾಫ್ಟೆಡ್ ಕ್ರಿಯೇಷನ್ ಅಕೌಂಟ್ ಉಂಡು ಫ್ರೇಮ್ಸ್ ಬಿಸ್ನೆಸ್ ಮಲ್ಪೆ ಸಪೋರ್ಟ್ ಮಲ್ಪಲೆ ಮಾತೆಲ್ಲ ಅದಕ್ಕೆ ಸಪೋರ್ಟ್ ಮಲ್ಪಲೆ ಫ್ರೇಮ್ ದ ಪುರ ಮಲ್ಪುವರಿಗೆ ಬಿಸ್ನೆಸ್ ಕ್ರಾಫ್ಟ್ ದ ಪುರ ಮಲ್ಪುವರಿಗೆ ಸಪೋರ್ಟ್ ಮಲ್ಪಲೆ ಪಾಪದಗ್ಲಿಗೆ ಸಂದೀಪ್ ಶೆಟ್ಟಿ ಹಾಯ್ ಹಲೋ ಹಾಯ್ ಆಂಟಿ ಹಲೋ 8th year ದ ಲವ್ ಇನ್ನ ಎಂಕಲ್ಲ ಜಿಸ್ಟ್ 2.5 ಹಾಯ್ ಗೌತಮಿ ಹಲೋ ಮದಿಮೆದಾನಿ ಲೈವ್ಗೆ ಬಲೆ ಹಾಕು ವರ ನಮ್ಮಲ ತೂಪ ಇರೇನು ಓಕೆ ತೂಕ ಪುರ್ಸೋತಿತ್ತನ ಬರ್ಪೆ ಬೊಕ್ಕದಾದನ ಗೊತ್ತಜ್ಜಿ ಪುರ್ಸೋತಿತ್ತನ ಖಂಡಿತ ಬರ್ಪೆ ಈರ್ನ ಮಾಮಿ ಇಂಕ್ ಮಸ್ತ್ ಇಷ್ಟ ಅರೆನ ಕೇಂಡೆ ಪನ್ಲೆ ಓಕೆ ಪನ್ಪೆ ಈರ್ನ ಅಮ್ಮನ ಊರು ಓಲು ಎನ್ನಮ್ಮ ನೀರು ಕಾರ್ಕಳ ಶಿರ್ಲಾಲ್ ಅಮ್ಮನ ಊರು ಕಾರ್ಕಳ ಅಮ್ಮ ಇಪ್ಪುನ ಕಾರ್ಲಡ್ ಅಕ್ಕನೊಟ್ಟುಗು ಎಂಕಲ್ನ ಶಿರ್ಲಾಲ್ಡಿಲ್ಲ ಆಂಟಿ ಎಂಚೊಲ್ಲಾರು ಸೌಖ್ಯ ಒಳ್ಳೆ ಮದಿಮೆಯೇ ಪಕ್ಕ ಡೇಟ್ ಪನ್ಲೆ 15 ಹಾಯ್ ಸಿಸ್ಟರ್ ಹಾಯ್ ಇರ್ನ ಲವ್ ಸ್ಟೋರಿದ ಲಾಕ್ ತಗೊಂಡಿದ್ದೆ ಈ ಕಡೆ ಸ್ಟಾಪ್ ಅಂಡ್ ಪಾಪ ಈ ಒಡೆ ಮುಟ್ಟ ಪೋತಾರೆ ಲವ್ ಸ್ಟೋರಿ ಲಾಗ್ ಬರೋ ಮಲ್ಪರೆ ಎನ್ನ ಲಂಚನೆ ಪ್ಲ್ಯಾನ್ ಇತ್ತನು ಎನ್ನ ಹಸ್ಬೆಂಡ್ ಒಡೆಗ್ಲ ಬರ್ಪುಜಿರ ಅಂಚದು ಇಲ್ಲಾಡೆ ಮಲ್ತೀನಿ ಒರ್ತಿಯ ಮಲ್ತೀನಿ ಅಪ್ಪಗ
ಆಂಟಿ ಎಂಚ ಉಲ್ಲಾರು ಸೌಖ್ಯ ಒಳ್ಳೆ ಯಾನು ಏತು ಸರಿ ಪಂಡೆ ಏನು ಜ್ಯೋತಿ ಸುವರ್ಣ ಹಲೋ ಹಾಯ್ ನೀರೆಡು ಒಲ್ಪಯೇ ಜಾಸ್ತಿ ಅನ್ಮತ ಡ್ರೆಸ್ ಶೇರ್ ಮಲ್ಪುಜಿಂಗ್ ಪ್ರಾಬ್ಲಮ್ ಅಪ್ಪುಡು ಅಂಚಾದು ನೀರೆಡು ಉಲಾಯಿ ಪೋಡು ಪೆರಿಮಾರು ಗುತ್ತು ಒನ ಸಂಡೆ ನಿಕ್ಕಲ ಒನ ಸಂಡಕ್ಕೆನ್ನ ಎಂಕಲ್ ಒನ ಸಾತಿಚ್ಚಿ ನಾನು ತೆಲ್ತೊಂದುಲ್ಲಾರು ಎಡ್ಡೆ ಲಾಗ್ ಮಲ್ಪೋರ್ ಸಪೋರ್ಟ್ ಉಂಡು ಮಾತೇರ್ನ ಇರೀಗ ಲಾಗ್ ಮಲ್ಪ್ಲಿ ಹೋ ಚೇಚಿ ಹೌ ಆರ್ ಯು ಸ್ಮೈಲ್ ಆಲ್ವೇಸ್ ಇಸ್ ಥ್ಯಾಂಕ್ ಯು ಈರ್ ಜಾಬ್ ಪೋಪುಜರೆ ಇಜ್ಜಿತ್ತೆ ನೆಕ್ಸ್ಟ್ ಟ್ರೈ ಮಲ್ಪೊಡು ಒಂದುಲ್ಲ ಇತ್ತು ದಿನ ಏನ ಮದ್ಮೆ ಪಂದಿಂಗ್ 2 ವಾರ ರಜೆ ಬೋರ್ಡ್ ಹಾಪುಂಡು ಕೂಡ ಏರ್ಲ ಕೊರ್ಪುಜೇರು ಅಂಚ ದೊಡ್ಡಕ್ಲ ಪೋತುಜಿ ಆರು ಇನ್ನ ಪೆಟ್ಟು ತಿಂದು ಬೈದೀನಿ ಅಡೆಗ್ ಅಂದೆ ಅಂಡಲ ಸಪೋರ್ಟ್ ಎಡ್ಡೆ ಪಾತಿರ್ವೇರೆ ಲಾಗಡ್ ಮಾತ ಎನ್ನ ಹಸ್ಬೆಂಡ್ ಲೆಕ್ಕತ್ತೆ ಎನ್ನ ಹಸ್ಬೆಂಡ್ ದುಂಪಾತ್ರ ನಿಂತಿತ್ತೆ ಇಂಟ್ರೆಸ್ಟ್ ಪೊಂಡರಿಗೆ ಲಾಗಡ್ ಮಾತ ಪಾತೇನೆ 5 ನಿಮಿಷ ಬರಲ್ಲ ಬುಲ್ಪೇರಿತ್ತೆ ಅಮ್ಮನ ಮದಿಮೇದ ಸ್ಯಾರಿ ತೋಚ್ಪಾಲೆ ಅಮ್ಮನ ಮದಿಮೇದ ಪೂರ ತೋಚ್ಪಾವೆ ಎಲ್ಲ ಇಂಚಿ ಫೋಟೋಟು ಪೂರ ಲಾಕ್ಸ್ ಪೂರ ಮಲ್ಪ ಓಕೆನಾ ಇನ್ನು ಮಮ್ಮಿನಿ ಕಾಮಿಡಿ ತುಯ್ಯರೆ ಖುಷಿ ಆಪುಂಡು ಆ ನಾರ್ಮಲ್ ಅದು ಇಪ್ಪು ನೆಂಚ ಡೈಲಿ ನಮಗೆ ಕಾಮಿಡಿ ಅನಿಸು ಆಂಡ ಕೆಲವರ ಇಂಚ ಲಾಕ್ಸ್ ಮತ ಮಲ್ಪೋದು ಅಪ್ಪಗ ಜಾಸ್ತಿ ಕಾಮಿಡಿ ಮಲ್ಪೀರು ವಿಜೇತಾ ಬಿರ್ವಾಸ್ ಹಾಯ್ ಹಲೋ ಇನ್ನ ನೇಮ್ ದಾದೆ ಯಾನ್ ಫಸ್ಟ್ ಟೈಮ್ ತುಪ್ಪಿನಿ ಐಕೀರ್ನಿ ಎನ್ನ ನೇಮ್ ಗೌತಮಿ ಹಾಯ್ ಸಿಸ್ ಹಲೋ ಅಂದೆ ಸಿಸ್ ಇನ್ಸ್ಟಾಗ್ರಾಮುಡು ಫಾಲೋ ಮಲ್ಪಲೆ ಓಕೆ ಮಲ್ಪುಗ ಎನ್ನ ಅಕೌಂಟ್ ತಿಕ್ಕಂಡ ಫಾಲೋ ಮಲ್ಪಲೆ ಗೌತಮಿ ಕಾಮತ್ ಪನ್ನೊಂಡು ಇನ್ನ ಹಸ್ಬೆಂಡ್ ಒಲ್ಲೆರಕ್ಕು ಎನ್ನ ಹಸ್ಬೆಂಡ್ ಊರುಡುಲ್ಲೇರು ಜೋಕ್ಲೆಗ್ ಟ್ಯೂಷನ್ ಕೊರ್ಲೆ ಅವು ಎಡ್ಡೆ ಜಾಬು ಎಂಕಲ್ ಅಲ್ಪ ಜೋಕುಲು ಏರ್ಲ ಇಜ್ಜರತ್ತ ಎಂಕಲ್ ಅಂಚ ಜೋಕುಲು ಕಮ್ಮಿ ಅಂಚದು ಎರೆಗ್ಲ ಟ್ಯೂಷನ್ ಕೊರ್ರೆ ಅಪ್ಪಚಿ ಅರ್ಧಾನೆ ಬೈಜ್ಜೇರು ಬರ್ಪೇರು 9 ತಾರೀಕಿಗೆ ಬರ್ಪೇರು ಎಂಕಲ್ ಒಂಚೂರು ಮುಲ್ಪ ಕ್ಲೀನಿಂಗ್ ಪೂರ ಮಲ್ಪರುಂಡತ ಬೊಕ್ಕ ಮುಲ್ಪ ಪೂರ ಎಲ್ಲೆಂಜ ಅರಶಿನ ಶಾಸ್ತ್ರ ಅವ್ನು ಮತ್ತು ಉಂಡು ಬೊಕ್ಕ ಮುಳ ಅಡಿಗೆ ಪರ ಏರಂಡ ಬೋಡದ ಮದ್ಮೆ ಪರ್ನಗಲ್ಲ ಬೈಜ್ಜಂಡ ಎಂಚ ಆತ ನಮ್ಮ ಇತ್ತೆ ಸದ್ಯಕ್ಕೆ ಫ್ರೀ ಇಪ್ಪುನ್ ಪಂಡ ಎಂಕೊಲ್ಲ ಅಡೇ ಜನ ಬೊಕ್ಕ ಪೂರ ಜನಕ್ಕೆ ಹೋಟೆಲ್ ಉಂಡು ಬಿಸ್ನೆಸ್ ಉಂಡು ಜೋಕುಲ್ಲಿಕ್ ಬಂಡ್ ಆರ್ಧಾನೆ ಬೈದಿಜ್ಜೇರು ಬರ್ಪೇರು ಎಲ್ಲೆಂಜಿ ಇನ್ನ ಮಾಮಿನ ಫ್ರ್ಯಾಂಕ್ ಮಲ್ದಿನ ಎಡ್ಡೆ ಆತಂಡು ಅಂದೆ ಇನ್ನ ಹಸ್ಬೆಂಡ್ನ ನೇಮ್ ದಾದೆ ಅರುಣ್ ಇನಿ ಲಾಗ್ ಇಜ್ಜಿ ಪಾಡ್ವೆ ಎಡಿಟ್ ಆವೊಂದಿತ್ತಂಡು ಪಾಡ್ವೆ ಎರ್ನ ಮದಿಮೆ ಎನ್ನ ಅಣ್ಣನ ಮದಿಮೆ ಈರ್ ಪಾತೆರ್ನಿ ಯಾವ ಅಮ್ಮ ಪಾತೆರ್ ನಿಗುಲ ಅಮ್ಮಡ ಪಾತೆರ್ನಿ ಇಜ್ಜಿ ಬೊಕ್ಕ ಅಮ್ಮ ಹೋಲ್ತು ಪಾತೆರ್ ಬೊಕ್ಕ ಏನು ಯಾನ್ಲ ಮಾಯಿ ಮುಚ್ಚುಕುಲ್ಲು ಮೂಲ್ ಬೊಕ್ಕ ಲೈವ್ ದಯ ಮಲ್ಪುನಿ ಅನ್ನು ಅಮ್ಮಡ ಕ್ವಶನ್ ಅಮ್ಮಡ ಪಾತೆರೋಡು ನಿಗುಲ ಅಮ್ಮ ಪಾತೆರ್ ಬೇರು ಮಂಡ್ಯಗ ಎತ್ತಿಯರ ಸಿಸ್ ಲಾಗ್ ತುಯ್ಯರ ಇನ್ನ ಮಂಡ್ಯಗ ಪೋಪುನು ತುಯ್ಯ ಅಂದ ಓಕೆ ನಾನು ತುಲೆ ಮಂಡ್ಯದ ಲಾಗ್ ಬರ್ತೀನಿ ಅಕ್ಕು ಯಾನ್ಲ ಎನ್ನ ಫ್ರೆಂಡ್ಸ್ ನಕ್ಕಲು ಕುಲೋಂದು ಇನ್ನ ಲಾಗ್ ತೋಂದುಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಸ್ನೇಹ ಸಂಗ ಪೇರು ಮೇಳಲ್ಲ ಶಾಂತಿ ಆನತಿ ಟೈಲರ್ ಕಳ್ತಿ ಶ್ರೀನಿಧಿ ದದನ ಡಿಲೀಟ್ ಮಾಡ್ತೀರಿ ನಮ್ಮನೆಲ್ಲ ಜೋಕುಲು ಮಸ್ತ್ ಉಲ್ಲೇರು ಟ್ಯೂಷನ್ಗೆ ಜನ ಇಜ್ಜೇರಿಯೇ ನಮ್ಮನಲ್ಪಲ್ಲ ಜೋಕುಲು ಇಜ್ಜೇರು ದಾದಲ್ ನವೀನ ನಮ್ಮಲ್ಲಿ ಇನ್ನ ಲಾಗ್ ಏಪಲ ತೂಪೆ ಥ್ಯಾಂಕ್ ಯು ಸೋ ಮಚ್ ಕೃತಿಕಾಗ ಹಾಯ್ ಪನ್ಲೆ ಹಾಯ್ ಕೃತಿಕಾ ಚಂದ್ರಾವತಿ ಹಾಯ್ ಹಲೋ ಪಾತ್ಯರ್ನೇ ನೀರು ಪರ್ಪನಾರ್ ಆದ್ಯಾನ್ ಆ್ಯಂಡ್ ಐಮನ್ಗೆ ಹಾಯ್ ಮಾಡಿ ಅಕ್ಕ ಹಾಯ್ ಅಕ್ಕು ಎನ್ನ ಪುದರ್ ನೆನಪುಂಡೆ ಇನ್ನ ನೆನಪುಂಡು ಪುದರ್ ಶ್ವೇತಾ ಕೃತಿಕಾ ಅಕ್ಕ ಕೃತಿಕಾ
ಕೀರ್ತಿಕಾ ಅಕ್ಕ, ಓಕೆ ಓಕೆ, ಕೃತಿಕಾ ಅತ್ತ. ಕೀರ್ತಿಕಾ ಹಾಯ್. ನಮ್ಮನ್ನ ಊರಿಗೂ ಬರ್ಪರ ಪೋಯ್, 4 ಜನ ಊರಿಗೂ ತಿರ್ಗದ ಬರ್ಕ. ಪಾತೇರ್ ನೀರು ಅಮ್ಮಗ ಬಾಜೆಲಾಂಡ್ ಅಂದು ನೀರು ಪಾತೇರ್ಲಿ ಏನಂಡ ನಾನು ಹಾರ ಪಾತೇರ್ ಬೇರೆ. ಹಾಯ್ ಅಲ್ತು ತೋಲೆ ಗುಲಾಜಿಯನ ಅರೆ ನಿಂಗಳು ಕನ್ನಡ ಮೆಸೇಜ್ ಮಂತನ ಓದುವೇರು ಇಂಗ್ಲೀಷ್ಲತ್ತ. 2 ಜನಲ ಸೇಮ್ ತೋಜುವರು ಎಂಕಲ್ ಜೆರಾಕ್ಸ್. ದೀಕ್ಷಾ ಹಾಯ್ ಪನ್ಲೆ ಅಕ್ಕ. ದೀಕ್ಷಾ ಹಾಯ್. ಈರು ಒಲ್ಪದಾರು ಯಾನ್ ಬೈಲೂರ್ದಾಲ್. ನಾಜ್ವಿದ್ಗೆ ಹಾಯ್ ಮಾಡಿ. ಹಾಯ್ ನಾಜ್ವಿದ್, ಕರೆಕ್ಟ್ ಅಲ್ಲ ನಾನು ಹೇಳಿದ್ದು? ಆಂಟಿಗೆ ನಿದ್ದೆ ಬರ್ತಾ ಇದೆಯಾ? ಇಲ್ಲ, ಬೋರ್ ಆಗ್ತಾ ಇದೆ ಮುಳ್ ಟಿ ವಿ ಬೋರ್ ಆಪುಂಡು. ಖಾಲಿ ಮೊಬೈಲ್ ತೊಂದರೆ. ಟಿ ವಿ ಇತ್ತಂಡು ಕನೆಕ್ಟ್ ಮಲ್ಪೋಡು. ನವ್ಯ ಯಶಸ್ವಿ ಹಾಯ್ ಹಲೋ. ಓ ವನ ಸಂಡೇ ದಾದ ಸಂಡೇ ಸ್ಪೆಷಲ್. ಸಂಡೇ ಸ್ಪೆಷಲ್ ಬೇಳೆ ಸಾರು. ಆಯ್ ಚಿಕನ್ ತಿನ್ಪುಜಿ ನಾ ಮೇರೆಗೆ ಮಲ್ಪುನು. ವೆಜ್ ಆತೆ ಫುಲ್ ಪ್ಯೂರ್ ವೆಜ್. ಆಯ್ ಇತ್ತೆ ದುಮ್ ತಿನ್ನೊಂದಿತ್ತೆ ಫುಲ್ ವೆಜ್ ಆತೆ. ನಮ್ಮ ಈಗ ನನ್ನ ಪನ್ನತ ತಿನ್ಪುನು ಮೊಲ್ತ ಚಿಕನ್ ತಿನ್ರಲ್ಲ ಪೊಡಿಗೆ ಮಲ್ಲೆಜ್ಜಿ. ಬಾಯ್ ಅಕ್ಕ, ಎಲ್ಲ ಎಕ್ಸಾಮ್ ಉಂಡು. ಓಕೆ ಓದಲೇ ಡ್ಯಾವಡ್ ಆಲ್ ದ ಬೆಸ್ಟ್ ಅಕ್ಕ. ನಿಮ್ಮ ಊರು ಎಲ್ಲಿ? ನಮ್ಮ ಊರು ಬೈಲೂರು. ನಿಗುಲು ಔಟ್ ಪೋಪುಜರೆ ಎಂಕುಲ್ ಪೋಡ ನಿನ್ನೊಂದಿತ್ತ ಬಟ್ಟಿತ್ತು ದಸಿನಾಪ್ನಿಕ್ ಅಡಿಮುಟ್ಟ ಪೋಪು ನಡ್ತೊಂ ಪೋಡು ಅಡಿಮುಟ್ಟ ನಡ್ತೊಂ ಪೋದು ಬೊಕ್ಕರಿ ಪೋಡು ನಡ್ತೊಂ ಪೋರನೆ ಮುಟ್ಪಡ್ದು ಸುಮಾರು ಅವು ಕಿರಿಕಿರಿ ಆಪು ಒಡೆಗ್ಲ ಪೋಪು ಮುಚ್ಚಿತು. ದಿವ್ಯಾ ಶೆಟ್ಟಿ ಹಾಯ್. ಈರು ಒಲ್ಲರು ಯಾನ್ ಮಂಡಡುಲ್ಲ ಔಟ್ಸೈಡ್ ಪೂರ ತೋಚ್ಪಲೇಸಿಸ್ ತೋಚ್ಪಂತ್ಲೆ. ಮಿರಡ ಪತ್ತೆರ್ಗ ದಾದಾ ಆಯ್ತಾ ಊಟ? ಇಲ್ಲ ಹಾ? ಇಲ್ಲ ಯಾಕೆ? ಮಾಡಿಲ್ಲ. ಹಾ? ನೀವು ಪ್ರಸಾದ ತರ್ಲಿಕ್ಕೆ ಹೋಗಿದ್ರಂತಲ್ಲ? ಪ್ರಸಾದ ತಂದ್ರಾ? ಮತ್ತೆ ಎಲ್ಲಿ ನಂಗೆ ಕೊಡಲಿಲ್ಲ? ಯಾರು? ನೀನು ಹೋಗ್ಲಿಲ್ವೇ? ಇಲ್ಲ ಹಾ? ಇಲ್ಲ, ನೀವು ಹೇಳಲಿಲ್ಲ ನನಗೆಲ್ಲ ಹೇಳಿದ್ರಿ. ನೀನು ಕಟಿಂಗ್ ಮಾಡ್ಕೊಂಡ್ ಬಂದಿದ್ದೀರಾ? ನೀನ್ ತರದೇ ಇದೀಯಾ? ಏ ನಿಜವಾಗ್ಲೂ ಇಲ್ಲ ತಾತ, ಅದಕ್ಕೆ ನನ್ಗೆ ಗೊತ್ತಿಲ್ಲ. ಕಟಿಂಗ್ ಎಲ್ಲ ಮಾಡಿದ್ದೀರಾ? ಹಾ? ಕಟಿಂಗು ಹಾ? ಕೂದಲು ಕೆಂಗಲ್ಗೆ ಹೋಗಿದೆ. ಹೌದಾ? ಮತ್ತೆ ಊಟ ಮಾಡಿದ್ರ ನೀವು? ನಾವು ಮಧ್ಯಾಹ್ನ ಟೈಮ್ ಊಟ ಮಾಡಿದ್ವಿ. ಅಜ್ಜಿಯಲ್ಲಿ ಹಾಯ್ ಮಾಡಿ, ಇಲ್ಲಿ ಹಾಯ್ ಮಾಡಿ, ಹಾಯ್ ಮಾಡಿ, ಹಾಯ್ ಮಾಡಿ. ಹಿಂಗನ್ನಿ ಹಿಂಗೆ, ಯಾಕಿಲ್ ಬರ್ಲಿ ಅಂತ. ಹಿಂಗನ್ನಿ ಹಿಂಗೆ. ಯಾಕೆ? ಸುಮ್ಮನೆ ಇಲ್ಲಿ ನೋಡುತ್ತವ್ರೆ ಎಲ್ಲರೂ. ಹಿಂಗೆ ನಮ್ಮೂರಿಂದ ನಿಮ್ಮನ್ನು ನೋಡ್ತಾ ಇದ್ದಾರೆ ಎಲ್ಲರೂ. ನಮ್ಮೂರಿಂದ ನಿಮ್ಮನ್ನೆಲ್ಲರೂ ನೋಡ್ತಾ ಇದ್ದಾರೆ. ನಿಮ್ಮೂರಲ್ಲಿ ನಮ್ಮೂರಿಂದ ನಿಮ್ಮನ್ನು ನೋಡ್ತಾ ಇದ್ದಾರೆ ಅಂದೆ. ನಿಮ್ಗೆ ನಿಮ್ಮನ್ನ ಮೊಬೈಲಲ್ಲಿ. ಕಾಣ್ತಾ ಇರತ್ತೆ. ನೀವು ಕಾಣ್ತಾ ಇದ್ದೀರಾ, ನೋಡ್ತೀರಾ? ಯಾರು ನೋಡ್ತಿದ್ದಾರು? ನೋಡಿದ್ದು ಯಾರಿದು? ವಾ ಕ್ಯಾರೆ ಡಸ್ಕಲ್. ಅಯ್ಯೋ ದೇವ, ಎಷ್ಟು ವರ್ಷ ಆಯ್ತು ನೀನು ಮದುವೆಯಾಗಿ? 2 ಸಾಲ. 2 ಸಾಲ ಹೋಗ್ಯಾ. ನಂಗೆ ಕರೆಕ್ಟಾಗಿ ಮಾತಾಡದ್ನ ಹಿಂದಿ? ಹಾ? ಹಿಂದಿ ಕರೆಕ್ಟಾಗಿ ಮಾತಾಡದ್ನಾ? ಹಿಂದಿ
ನನ್ಗೆ ಹಿಂದಿ ಚೆನ್ನಾಗಿ ಬರ್ತದೆ, ಕನ್ನಡ ಬರೋದಿಲ್ಲ. ಕನ್ನಡ ಇಷ್ಟು ಚೆನ್ನಾಗಿ ಮಾತಾಡ್ತೀನಿ, ಕನ್ನಡ ಬರಲ್ಲ. ಅಯ್ಯೋ ಅಜ್ಜರ್ನ ಗಮ್ಮತ್ತು. ಮಂಜು ಆಂಟಿ ಒತ್ತಾಸು ಹೇಳಿ ಕೊಂಡು ಮಂಜು. ನನಗೆ ದೇವತ್ತು ಬರ್ತದೆ. ದಿವ್ಯಾ ಶೆಟ್ಟಿ ಹಾಯ್ ಹಾಯ್ ಇರು ಓಲ್ಲಾರೆ ಮಂಡ್ಯಡುಲ್ಲ ಔಟ್ ಸೈಡ್ ತು ಇಯರತ್ತ ನೆಕ್ಸ್ಟ್ ಟಿ ವಿ ತೂಪರೇರು ಟಿ ವಿ ಇಜ್ಜಿ ಅಮ್ಮಗ ಬೋರ್ ಹಾಕೊಡತ್ತ ಅಂಚ ಬನ್ನಿ. ಸಂಜನಾ ಹಾಯ್ ಅಕ್ಕ ಹಲೋ. ಅಮ್ಮು ಪಚ್ಚು ಹಾಯ್. ಮಂಡ್ಯದಲ್ಲಿ ಎಲ್ಲಿದ್ದೀರಾ? ಶಂಕರ್ ಮಠ. ಹೇಮಾವತಿ ಸಾಲ್ಯನ್ ಹಾಯ್. ನೈಸ್ ಪ್ಲೇಸ್ ಥ್ಯಾಂಕ್ ಯು. ಓಕೆ ನಮ್ಮ ಎಂಡ್ ಮಲ್ಪುವ ಲೈವ್ ಬೋರಪ್ಪ ಬೊಕ್ಕದಾದ ಅಮ್ಮ ದಾದೆ ತೂಪೆ ಟಿವಿಡ್ సీరియల్ అన్న అమృతధారి బొక్కదాదా ఫేవరెట్ అమృతధారి రష్మి బారమ్మ. హాయ్ లండన్ నుంచి లైవ్ చూస్తాను థ్యాంక్ యూ. ಅಮ್ಮಲೆ ಇನ್ನಲ ಒಟ್ಟಿಗೆ ಅಮ್ಮಲ ಇಲ್ಲ ಒಟ್ಟಿಗೆ ಉಳ್ಳರೆ ಅಂದು ಮಧ್ಯಡು ಏನ ಮಂಡ್ಯಡು ಇರು ಹೋಲುಲ್ಲಾರಿಂದ ಮಂಡ್ಯಡು ಶಂಕರ ಮಠಡುಲ್ಲ. ಆಂಟಿಗೆ ಬಿಗ್ ಬಾಸ್ ತೂಪು ಜರಿ ತೂಪೆ ಬಿಗ್ ಬಾಸ್ ತೂಪೆ ಎಂಕ್ಲೆ ನೆಟ್ ಯಾವ ಜಿನ ಮೊಬೈಲ್ಡ್ ತೂತೋಲಿ ನೆಟ್ ಇಂಕ್ ಅಪ್ಲೋಡ್ ಮಲ್ಪರೆ ನೆಟ್ ಯಾವ ಈರುಳ್ಳಿ ಬೆಳ್ಳುಳ್ಳಿ ಪರವೈದನ್ ಬೋಡೇರಿ ಗಂಡಲ. ಬಾಯ್ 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 ಅಕ್ಕ ಬಾಯ್ ಮಾತೆರಿಗ್ಲ ಬಾಯ್. ಹಸ್ಬೆಂಡ್ ಬೋದು ಜೇರಿ ಹಸ್ಬೆಂಡ್ ಬೈದು ಜೇರಿ ಆಂಟಿಗೆ ಬಿಗ್ ಎಲ್ಲೆಂಜಿ ಬರ್ಪೇರಾರ ಆಂಟಿಗೆ ಬಿಗ್ ಬಾಸ್ ಡೇರ್ ಇಷ್ಟ. ನಿಂಗೆ ಗಿಲಿ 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 ಗಿಲ್ಲಿ ಗಿಲ್ಲಿ ಗಿತ್ತಿ ಗಿಲಿ ಗಿಲಿ. ಕಾವ್ಯ ಕಾವ್ಯ. ರಕ್ಷಿತಾ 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 ಮುಜ್ಜನ್. ಬಾಯ್ ಅಮ್ಮ ಹಾಯ್. ಕೆಲವರು ಬಾಯ್ ಪನ್ಪಿ ಕೆಲವರು ಹಾಯ್ ಪನ್ಪಿ. ದಾಯೆ ಇರ್ ಬೊಯ್ದಿನ ಮದ್ಮೆಗೆ ಅಣ್ಣನ ಮದ್ಮೆ ಉಂಡು ಅಂತ ಬೈದೀನಿ. ಪ್ಯಾರಿಸ್ ಇವರ ಹೋಮ್ ಹೋಮು ಇಲ್ಲಡುಂಡು ಎನ್ನೆಲ್ಲ ಬೈಲೂರು. ಓಕೆ ಥ್ಯಾಂಕ್ ಯು ಲೈವ್ ಎಂಡ್ ಮಲ್ಪೆ ಓಕೆನಾ. ಬಾಯ್ ನೆಕ್ಸ್ಟ್ ಲೈವ್ ಸಿಕ್ಕಗ ಆಂಡ ಮದ್ಮೆ ದಿನ ಲೈವ್ ಬರ್ಪೆ. ಓಕೆ ಬಾಯ್ ಬಾಯ್ ಬಾಯ್. ಲೈಕ್ ಮಲ್ಪಲೆ ಮಾತಿರಲ್ಲ ಲೈಕ್ ಮಲ್ಪೊಲೆ ಸಬ್ಸ್ಕ್ರೈಬ್ ಮಲ್ಪೊಲೆ. ಮದಿಮೆ ಏಪಾ ಯೋ ದೇವ ಏತ್ ಸರಿ ಪಂಡೆ ಪತ್ತೊಂಜೈಕ್ ನನೇ ಪೋಪ್ನಿ ದೂರ ಇಲ್ಲಾಗ ತೂಕ ಇತ್ತನಾತ ತಿರ್ಗೊಂದು ಬೊಕ್ಕ ಇಲ್ಲಾಗ ಇಲ್ಲಾಡಿಪ್ಪನ ಏಪಲ್ ಇಪ್ಪು ನಾನೇತ. ಥ್ಯಾಂಕ್ ಯು ರೆಸ್ಪಾನ್ಸ್ ಮಂತ್ ನೈಕ್ ವೆಲ್ಕಮ್. ಲೈಕ್ ಮಲ್ಪಲೆ ಖಾಲಿ ಲೈಕ್ ಮಲ್ಪೊಲೆ ಸಬ್ಸ್ಕ್ರೈಬ್ ಮಲ್ಪೊಲೆ ಖಾಲಿ ಏಳೇ ಲೈಕ್ ಇನ್ನು ಏರ್ಲ ಲೈಕೇ ಮಲ್ತಿದ್ದೀರು. ಇಟ್ಸ್ ಓಕೆ ಬಾಯ್. ಎಡ್ಡೆ ಸಬ್ಸ್ಕ್ರೈಬ್ ಮಲ್ಪೊಲೆ. ಓಕೆ ಬಾಯ್. ಓಕೆ ಬಾಯ್.